ಪ್ರತಿಭೆ ಅಂಚ. ಚಿಲ್ಲರೆ ತಿನ್ನುವೆ. ಚಿಲ್ಲರೆ ತಿನ್ನುವೆ. ಉಲ್ಲ. ಚಿಲ್ಲರೆ ದೈತಿಗೆ ತಿನ್ಮನೆ, ಚಿಲ್ಲರೆ ತಿನ್ನಿ. ಅದು ನಾವು ನಾನು ಕುಳ್ಳುತ್ತೆ. ಕುಲ್ಲಟ್ಟೆ ಕಲ್ಲಟ್ಟೆ ಅನ್ಪಿ ಅವು ಎಂಚಿನ ಗೊತ್ತುಜಿ. ಕುಡಂಜಿ ಪದ್ಯ ಅಂಡತ ಡಾಕ್ಟರ್ ನಾವು ಹೊರತನ ಜಂಕ್ಷನ್ ಡೇ ತೋಜುಂಡು ಕುದುರ್ ಕಾರ್ಸ್ ಪನ್ಪಿನಂಜಿ ಶಾಪ್. ಅಂಚ ಬತ್ತದು ಇದೆಲ್ಲ ಪರ್ಚೇಸ್ ಮಲ್ಪೆರೆ. ವೆಡ್ಡಿಂಗ್ ಆವಡ್, ಓವೆ ಫಂಕ್ಷನ್ ಆವಡ್, ಬೋಡ ಅಂಚಿನ ಡ್ರೆಸ್ ಅಕಲು ನಮಕ್ ಅವೈಲೇಬಲ್ ಉಂಡು. ಯಾರು ಯಾಣ ನಲಿಪುನೆ. Hi, welcome back to BK Krishan YouTube channel. ಮಾತ್ರೆಗಳ ನಮಸ್ಕಾರ, ಗುಡ್ ಮಾರ್ನಿಂಗ್, ಹಾಯ್. ವಿಷಯ ಇಂಜಿನವನ್ನಾಗ ಸುಮಾರು ದಿನ ಅಂಡು ಆಗ ಪಾಡ್ದು ಇಜ್ಜಂಡು. ದಯೆಂದು ಪಂಡ ಒಂಜಿ ರೀಸನ್ ದಾದ ಪಂಡ, ಒಂಚೂರು ಹುಷಾರಿಜ್ಜಂಡು. ತೆಮ್ಮ, ಶೀತ, ಕಫ ಒಟ್ಟೊಟ್ಟಿಗೆ ಅದು ನಿಕ್ಲನ ಕಫ. ಆಗಲ ಕಫಗೆ ಪಂಡಿಜೆ ಪೂರ ಇಲ್ಲಡ ಆಲ್ಮೋಸ್ಟ್ ಮಾತೆರೆಗ್ಲ ಎಂಕ್ ಅಂಚ ಪೊಪ್ಪಗ್ ಮತ್ತು ಸುರು ಸುರು ಕಫ ಮಾತೆರೆಗ್ಲ. ಅಂಚ ಅದು ಪಾತೆರ್ರೆ ಆ ಒಂದು ಜನ ಸರಿಗಟ್ಟು ಇಂದು ಪೊಕ್ಕಡೆ ಅವು ಪೊಕ್ಕಡೆ ದೆಮ್ಮ ಪೊಕ್ಕಡೆ ದೆಮ್ಮ ಅವು. ಅಂಚ ಅದು ವೀಡಿಯೋ ಮಾತ ಪಾಡ್ರೆ ಆವೊಂದಿಚ್ಚಂಡು. ಅಂಚ ಇನಿ ಒಂಚೂರು ರಿಕವರಿ ಆತ, ಓಕೆ. ಅಂಚ ಅಂಚತ್ತೆ ಇನಿ ಒಂಜಿ ಸಂಡೆ ನಿಕಡ ಪಾತೆರ್ಗ ಪಂದಾಂಡ್. ಅಂಚ ನಮ್ಮ ಪೂರಿಕುಲ್ಲೆ, ಹಾಯ್. ಹಾಯ್. ಭಾರಿ ಒಂಜಿ ಅಪರೂಪದ ಪ್ರತಿಭೆ ಪೂರಿಕ್. ಪೂರಿಕ್ಗಳ ಶೀತ ಹಾಗೆ ಇನ್ನು ಹಾಗೆ ಶೀತ ಇತ್ತೆ ಅತ್ತು 3-4 ದಿನ ಅತ್ತೆ ಹಾಗೆ ಸುಮಾರು ಸಮಯ ಅಂಡು ತಿಂಗಳು ಅಟ್ಲೆ. ತೆಮ್ಮಂಡ. ತೆಮ್ಮಂಡು. ತೆಮ್ಮ ಎಂಚ ಬರ್ಪುನೆ? ಕಫ ಅಂಡು. ತೆಮ್ಮ ಎಂಚ ಬರ್ಪುನೆ? ತೆಮ್ಮ. ತೆಮ್ಮ. ಕಫ ಎಂಚ ಬರ್ಪುನೆ? ಕಫ. ಹ್ಞೂ. ಇಂಚ ಬರ್ಪು ಅವು. ಉಂಡ. ಆಯ ಉಂಡು ಉಂಗು. ಹಾಂ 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 ಹಾಂ. ಟು ಜಸ್ಟ್ ತಾಯದ ಉಡೆ. ಅಂಚೈತೆ ನಮ್ಮ ಪೂರಿಕ್ಲ ಬಿಸಿ ತಿಕುನೇ ಇಜ್ಜಿ ಅತ ಪೂರಿಕ. ಪೂರಿಕ್ ಇತ್ತೆ ಅಂಗನವಾಡಿಗೆ ಪೋಪುನೆ ಹಿಡ್ದ ಅವರ ಪೂರಿಕ್ ಭಯಂಕರ ಬ್ಯುಸಿ ಇತ್ತೆ ಜನ ಅತ. ಅಪಗ ಎಂಕುಲು ನಮಕ್ ಪೂರಿಗ್ ಅಂಗನವಾಡಿಗೆ ಪೋದು ದಾದ ಮಾತ ಕಲ್ತದೇನು ಸುರು ತೂಕ ಅಂದ. ಅಪ ಪೂರಿಕ್ ನೈತೆ ಎಂಕುಲೊಂಜಿ ಪರ್ಫಾರ್ಮೆನ್ಸ್ ತೂ ಒಂದು ವರ್ಕ ಪೂರಿಕ್ ದಾದ ಮಾತ ಕಲ್ತದೆ ಪಂಡದು ಈ ಮಲ್ತು ತೋಜಾಡು ಪೂರಿಕ್ ಎಂಕ್ಲೆಗ್. ಮೂಲು ಮಲ್ತ್ ಯಾನ್ ಮೂಲು ಎದುರುಡು ದೆಪ್ಪೆ ವೀಡಿಯೋ ಒಂಜೊಂಜಿ ಮಂತ್ ತೋಜಾವಡು. ಉಂಟು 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 ಆತುಜಿ ಯಾನ್ ಪನ್ಪೆ. ಇ ಇ ಇಲ್ಲಿ, ಆ ಆ ಅಲ್ಲಿ, ಕೈಯ ಬೊಟ್ಟುತ್ತೆ, ನಾನ ಕುಳ್ಳುತ್ತೆ. ಅವು ಎಂಚಿನ ಕೈಯ ಬೊಟ್ಟಟ್ಟೆ ನಾನ ಕುಲ್ಲಟ್ಟೆ? ಹ? ನಾವು ಎಂಚಿನ ಪದ್ಯ? ಆ ಆ ಅಲ್ಲಿ ಇ ಇ ಇಲ್ಲಿ ಒಂದೊಂಜಿ ಗಾಯ್ಸ್ ಒಂದೊಂಜಿ ಪದ್ಯ. ಆ ಆ ಅಲ್ಲಿ ಇ ಇ ಇಲ್ಲಿ ಅವು ಪದ್ಯ ಎಂಕ್ಲೆಲ್ಲ ಗೊತ್ತಿದೆ. ಎಂಕ್ಲ ಅಂಗನವಾಡಿಗೆ ಪೋತೆ ಅಂಚ. ಇತ್ತೆ ನಮ್ಮ ಪೂರ್ವಿಕ್ಗ್ ಅವೊಂಜಿ ಪದ್ಯ ಕಲ್ಪದಿರ. ಅವು ಎಂಚಿನ ಪದ್ಯ ಬಂದು ಗೊತ್ತುಜಿ. ಕಮೆಂಟ್ ಪಾಡ್ಲೆ ಗೊತ್ತಿತ್ತುನ. ಆಯೆ ಪನ್ಪೆ ಆ ಆ ಅಲ್ಲಿ ಇ ಇ ಇಲ್ಲಿ ಎಂಚಿನ ಕುಲ್ಲಟ್ಟೆ. ನಾನ ಕುಳ್ಳುತ್ತೆ. ಕುಲ್ಲಟ್ಟೆ ಕಲ್ಲಟ್ಟೆ ಅನ್ಪಿ ಅವು ಎಂಚಿನ ಗೊತ್ತುಜಿ. ಕುಡೊಂಜಿ ಪದ್ಯ ಅಂಡತ ಡಾಕ್ಟರ್ ನಾವು. ಚಳಿ ಚಳಿ ಅಮ್ಮಮ್ಮ ತಲೆ ಓಟು ಅಪ್ಪ ಅಪ್ಪ. ಚಳಿ ಚಳಿ ಅಮ್ಮಮ್ಮ ತಲೆ ಓಟು ಅಪ್ಪ ಅಪ್ಪ. ದಾತ ಗಿಲೆ ಹೋಗುದು. ದೊಡ್ಡ ಮಾತ ತನ್ನುವೆ. ದೊಡ್ಡ ಮಾತ ತಿನ್ನುವೆ. ಬಿಸಿ ಬಿಸಿ ಕಾಫಿ ಕುಡಿದೆ. ಚಳಿ ಹೋಯ್ತು. ಅವು ಈ ಮಾತ ಕನ್ನಡದ ಇಡೇಟ್ ಒಂಜಿ ತುಳು ಉಂಡು. ರಡ್ಡ್ ಮಾತ್ರೆ ತಣ್ಣೀರು, ರಡ್ಡ್ ಮಾತ್ರೆ ಬಂಡದು. ಅಂಚ ಅಂಚ ನಮ್ಮ ಪೂರಿಕ್ ಅಂಗನವಾಡಿಗೆ ಪೋದು ಆತ ಮಾತ ಕಲ್ತದೆಗೆ. ಬೊಕ್ಕ ಬೇತೆ ಎಂಜಿನ ಕಲ್ತದ ಪೂರಿಕ್? ಬೇತೆ ಎಂಜಿನ ಕಲ್ತ ಅಂಗನವಾಡಿ? ಅಲಿಲೆ. ಅಲ್ಲಿ ಅವು ಪನ ಅವು ಪನ. ಅಲಿಲೆ ಅಲಿಲೆ ಚಕ್ಕರೆ. ಬಾಕಿ ಬಾರು. ಅಪ್ಪುಡೆಲ್ಲ ಬಂದರೆ ಕೊಡುವೆ. ಗಟ್ಟಿ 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 ಸುರುಡುದು ಸುರುಡುದು ಸುರುಡುದು. ಅಲಿಲೆ ಅಲಿಲೆ ಸುರುಡುದು ಪನ್ನ. ಗಟ್ಟಿ ಗಟ್ಟಿ. ಅಲಿಲೆ ಚುಮ್ ಚುಮ್ ಅಲಿಲೆ ಅಲತ್ತಿಂದ ಬಾ ಗಾ ಗಾ. ಮರದಿಂದ ಇಲಿಯೇ. ಅಲಿಲೆ ಚುಮ್ ചും അളിലെ അവൻ്റെ ചക്കരല്ല ചക്കുലി ಎಲ್ಲ. ಬಂದರೆ ಕೊಡುವೆ, ಬಂದರೆ ಕೊಡುವೆ, ಬರದಿದ್ರೆ ತಿನ್ನುವೆ. ಬಾಬಾ ಬಾಬಾ ಬೇಗ ಬೇಗ ಆಗ ಬಾ. ಹಾಕೋಲಾಗ ಅಂಚ. ಚಿಲ್ಲರೆ ತಿನ್ನುವೆ. ಹ್ಞೂ, ಚಿಲ್ಲರೆ ತಿನ್ನುವೆ. ಉಲ್ಲ. ಚಿಲ್ಲರೆ ಐತಿಗೆ ತಿನ್ಮನೆ, ಚಿಲ್ಲರೆ ತಿನ್ನಿ ರಿಂಚಿನವು. ಬೊಕಂಜಿ ಪದ್ಯ ಅಂದುನ್ನತೆ. 1 2 3 ಓ ಗೊತ್ತುಂಡು. 1 2 3 ಮನೆಗೆ. 1 2 ಹ್ಞೂ. 3 ಹಾಂ. 4 ಹಾಂ. 5 ಹಾಂ. 6 ಹಾಂ. 7 ಹಾಂ. 1 1 8. 8. ಹಾಂ. 10. 9. 9. ಹಾಂ. 10. 10. ಹಾಂ, ಬೊಕ ಎ ಬಿ ಸಿ ಡಿ ಪನ್. A B C F G ಗಟ್ಟಿ ಪಣ್ಣ. A B ಹಾಂ. G F G ಹಾಂ. L M L P ಹಾಂ. E R T U V W W X Z. A B C D E F G H I J K L M N P Q R S T U V W X Y Z L M N P. L M N O P Q. ಆ ಎಲ್ ಎಮ್ ಎನ್ ಎಲ್ M N P ಇಂದ ಅಂಚದ ಬರಂತೀನಿ. L M N O P Q. ನಮ್ಮ ಟೀಚರ್ ಉಲ್ಲೇರು, ಟೀಚರ್ ಟೀಚರ್ ಒಚ್ಚೊಂದುಲ್ಲೇರು. Hi. Teacher ಇತ್ತೆ ಎಂಗ್ಲ ದೇರ್ಲಟ್ಟೆ ಶಾಲೆ ಪೋಪುನ ಹಿಡ್ದವರ. Internship. Internship ಅಂಚ ಪೂರ ಬಿಸಿ ಬಿಸಿ ಬಿಸಿ. ಮಸ್ತ್ ಬಿಸಿ ಅಂತ. ಪೂರ ಬಿಸಿ ಆದ್ ಇತ್ತೆ ಲಾಗ್. ಇದು ಮಸ್ತ್ ಫ್ರೀ ಉಂಡು ಅಂಚ ಕ್ಲೀನಿಂಗ್. ಹ್ಞೂ, ಇನ್ನು ಸಂಡೇ. ಪಂಡ ಸ್ಕೂಲ್ ಹ್ಞೂ. ಒಂಜಿ ಚಿಲ್ಡ್ರನ್ಸ್ ಡೇ ಪ್ರೋಗ್ರಾಮ್ ಬೊಕ್ಕ ಸ್ಕೂಲ್ ಡಿ ಎಲ್ಲನಾ? ಹ್ಞೂ ಹ್ಞೂ. ಫ್ರೀ. ಎಲ್ಲ ಪೂರಿಕ್ ಚಿಲ್ಡ್ರನ್ಸ್ ಡೇ ಉಂಡಾ ನಿಕ್ children's? Happy children's day Purvik. Advanced. Advance wish. Thank you ma'am. Thank you. ಬೊಕ ಪೂರಿಕ್ ವಿಶೇಷ? ವಿಶೇಷ. ದಾಲೆಜ್ಜ ನೆಲವರಿಸಿನ ಚೈತ್ರ ನೆರವೇರಿಸಲೇರು. ಚೈತ್ರಾಗ ಮೇರೆ ಮಾತೆಲ್ಲ ನೆಲವರಿಸ್ಯರೆ ಪ್ರೋತ್ಸಾಹ ಮಲ್ಪೊಡೊಂದು ಕೇನೊಂದುಲ್ಲ. ಕೈಯಲ್ಲಿ ಬಟಾಟೆನಾ? ಕೈಯಲ್ಲಿ ಬಟಾಟೆ. ಬಕ್ಕ. ಕೈ ಒಂದು ಅವು ಚಪ್ಪಾಳೆಂದ ಅದನ್ನ ತೋಜುಡ ಈ ಕಾಯ ಗೊತ್ತು. ಕೈಯಲ್ಲಿ ಕೈಯಲ್ಲಿ. ಕೈಯಲ್ಲಿ ಬೊಟ್ಟಾಟೆ ಅನ್ಪಿ. ಕೈಯಲ್ಲಿ ಬಟಾಟೆ. ಇಜ್ಜ ಎಂದು ಪನ್ಪೆ ಶೋಕುಡೆ ಉಂಡ ಅಡಿ ಗುಂಡ ಪದ್ಯ. ಫುಲ್ಲಾಟೆ. ಗಟ್ಟಿ ಗಟ್ಟಿ. ವಾಡು ತಿಂದ. ಸರಿ ಬನ್ನವಾಗ. ಇದ್ದ ಹುಳಿ ಹೋಯ ಬಣ್ಣ ಪಲ್ಸಿ ಪಲ್ಸಿ ತಿನ್ನ. ನಮ್ಮ ಸುಂದರ ಕೊಲ್ಲೇರಿ. ಸರಿಟ್ ಪಲ್ಲೆಗೆ. ಮಲ್ಲೆ ಕಟ್ಟಿಗೆಲ್ಲೇರಿ. ಪದ್ಯ. ಆಮೇಲೆ ಚಿನ್ನು ಸರಿ. ಪೂರಿಕಿನ ಪದ್ಯ ಏರಿಯಾಗಲ ಸ್ಯಾಟಿಸ್ಫ್ಯಾಕ್ಷನ್. ಪದ್ಯ ಪಲ್ಲೆ ಕೇಳಿದ್ಯಾಗ್ಲಿ ಸರಿ ಪಲ್ಲಪ್ಪ ಇದು ಪದ್ಯ ಪಲ್ಲೆ ಪಲ್ಲೆ. ಯಾನ್ ಕ್ಲಾಸ್ ಮಾಡಿದೆ. ಸರಿ. ಕ್ಲಾಸ್ ಸರಿ. ಕೊರ್ಪೆ ಪೂರ್ವಿ. ಒಂದು ಪದ್ಯ. ಪಂಚ ಪನ್ಪುನಿಚ್ಚಿ. ಅಂಗನವಾಡಿ ಕ್ಲಾಸ್ ಪದ್ಯ. ಕೊರ್ಕ. ಸೋಕುದ ಪದ್ಯ ಅಂಗನವಾಡಿದ. ಸೈಡ್ ಉಂಟು. ಪದ್ಯ ಅನ್ಪ ಅಂಗನವಾಡಿದ. ತುಲೆ ಉಪದ್ರ ಪಂಡೆ ನಾಲೈನ್ ಪದ್ಯ ಪಂಡೆ. ಪಂಡೆನಾ? ಎರಡು ಮೂಜಿ ಪುಲ್ಲಟ್ಟೆ. ಫುಲ್ಲಟ್ಟೆ. ಡಾಕ್ಟರ್ನ ಪದ್ಯ, ಡಾಕ್ಟರ್ನ ಪದ್ಯ. ಅಮ್ಮ ಅಮ್ಮ ಪಂಡರ. ಹೊಟ್ಟೆ ನೋವು ತುಲಾಡು ತಿಂದ ಹೊಟ್ಟೆ ನೋವು ಎಂದ ಅಮ್ಮ ದೊಣ್ಣೆ ತಂದರು. ಅಮ್ಮ ದೊಣ್ಣೆ ತಂದು ಎಂತ ಮಾಡಿದ್ರು ಮಾರ? ನನ್ನ ಓಡಾಡಿ. ಎಂಕುಲು ಇತ್ತೆ ಪೋಂದಿಲ್ಲ. ದೂರ. ಮೊಲೆ ಮೊಲೆತನೆಗೆ ಪೋಂದಿಲ್ಲ. ಹೊರಂತಾನೆಗ. ಮೊಲೆತನೆಗೆ ಪೋಂದಿಲ್ಲ. ಕರೆಕ್ಟ್. ಹಾಂ. ಮೊಲತನೆ ಮೊಲತನೆಗೆ ಪೋಂದಿಲ್ಲ. They. ಕಜಿಪುಗಳ ಎರಿತ್ತುಂಡು ಚಿಕನ್ ಪತ್ತೊಂಬತ್ತು ಪಂದು ಇತ್ತೆ ಪೋಂದಿಲ್ಲ ರೈಡ್ ರೈಡಿಂಗ್ ಕೂಡ. ಮೊರಂತಾನೆಗದ. ಯಾನ್ ಪನ್ನಿ ಮೊರತ್ತಾನೆ ನೀನ್ ಪನ್ನಿ ಮೊರಂತಾನೆ. ಸ್ಟಾರ್ಟಿಂಗ್ ಪನ್ನೊಂದಿತ್ತೆ ಯಾನ್ ಮೊರಂತಾನೆ ಅಂದ್ ಬೊಕ್ಕ ಅವು ಮೊರತ್ತಾನೆ ಪನ್ನಾಂಡ್ ಮೊರತ್ತಾನೆ ಪಂಡ್ರೆ ಸರಿ ಪಂಡ್ರೆ ಸ್ಟಾರ್ಟ್ ಮಲ್ತೆ ಪೂರ ಎಂಕ್ಲಿನ್ ತೂವೊಂದುಲ್ಲೆರ್ ಮೊಕುಲು ದಾದ ಮಂತೊಂದುಲ್ಲೆರ್ ಮುಲ್ದ ಜಾಗೆ ಪೂರ ಸೇಲಾಂಡ್. ತುಳು ತುಳು. ಏತ್ ಏತ್ ಎಡ್ಡೆ ಜಾಗೆ ಪೂರಾ ಸೇಲಾಂಡ್, ಪೂರಾ ಕಲ್ಲುಗಟ್ಟು. ಪೋಂದಿಲ್ಲ. ತೇಜ್ ಅಂಚ ಎಂಕುಲು ಚಿಕನ್ ಸ್ಟಾಲ್ ದಡೆ ಬತ್ತ. ಏತ್ ಬರಿ. ಪಾಪ. ನಮ್ಮ ಮಲ್ಲ ಗೋರಿ ಉಂಟು. ನಮ್ಮ ಚೈತ್ರ ಕಾಜಿಪುರ ಅವರಿಗೆ ಈಗ ಕುದುರ್ ಕಾರ್ಸ್ ಇಂಗಲ ಮೊರತ್ತ ನಡೀತು. ಕುದುರ್ ಕಾರ್ಸ್ ಗೊತ್ತ ಆ ಮೂಲ ಜನಕ್ಕಲು ರಿಕ್ಷಾ ಸಾಲೆ ನನಗೆ ನುಂಡದೆ ಸಾಲೆನ ತೆಂಜಿನ ಕೊಲಲ್ಲ ಅತ್ತಂದುಂಡ ಇಂಚಿನ ಕಾಜಿಪುರ ಉಂಡ ಚಪ್ಪಲ್ ಮಾಡಲ್ಲ. ನಮಸ್ತೆ. ನಮ್ಮ ಮೊರತ್ತನೆ ಜಂಕ್ಷನ್ ಉಪ್ಪುನಂಚಿನ ಒಂಜಿ ಡ್ರೆಸ್ ಶಾಪು ಪ್ಲಸ್ ಫ್ಯಾನ್ಸಿಲ ಉಂಡದೆ ಲೇಡೀಸ್ ದ ಪೂರ ಇಂಜಿನ ಮಾತುಂಡು ಪಲ್ಲೆ ಒಂಜಿ ದಾದ ಮಾತುಂಡು ಒಂಜಿ ಪಲ್ಲೆ ಫುಲ್ ನಮ್ಮ ಶಾಪ್. ಶಾಪ್ಲ? ಹಾಂ. Gents, ladies, kids, fancy, new born, footwear. ಮಾತ್ರ ಟೈಪದ ಡ್ರೆಸ್ಸಸ್ ಎವ್ರಿ ತೂವಲೆ ನಮಕ್ ನ್ಯೂ ಟ್ರೆಂಡ್ ಅತ ಪೂರ ಪೂರ ಈ ಈ ಟ್ರೆಂಡ್ ತಾನೆ ಪೂರ. ಮಾತ ಟೈಪದ ಡ್ರೆಸ್ ಉಂಡು. ನಮ್ಮ ಮೊರತ್ತನೆ ಜಂಕ್ಷನ್ ಉಪ್ಪುನಂಚಿನ ಒಂಜಿ ಶಾಪು. ವೆಡ್ಡಿಂಗ್ ಬೋಡಾಯಿನಂಚಿನ ಮಾತೊಂಡ ಪೂರ ಡ್ರೆಸ್ಸಸ್ ಮಾತ ಪೂರ ಉಂಡದೆ. ನಮ್ಮ ಮೊರತ್ತನೆ ಜಂಕ್ಷನ್ ಎತ್ತ ದನಿ ಅಂಚ ದನಿ ಮೂಲುಲ್ಲೆರ್. ಅಂಚ ಎರೆಗಾಲ ಬೋರ್ಡ್ ಇತ್ತಿನ ಅನ್ನ ಮುಲ್ಪ ಬರೊಲಿ. ನಮ್ಮ ಮೊರತ್ತನೆ ಜಂಕ್ಷನ್ ಉಪ್ಪುನಂಚಿನ ಕುದುರ್ ಕಾರ್ಸ್ ಪನ್ಪಿನ ಒಂಜಿ ಶಾಪು. ಅಂಚ ಬತ್ತದು ಅಂಚ ಸಪೋರ್ಟ್ ಕೊಡು ಮಕ್ಳಿಗೆ. ಅಂಚ ದಾದಾಲ ಡಿಸ್ಕೌಂಟು ದಾಲ ಉಂಡತ್ ಖಂಡಿತ ಅದಲ ಉಂಡು ಮಾತೆರೆಗ್ಲ. ಅಂಚ ಬಲೆ ನಮ್ಮ ಮೊರತ್ತನೆಡ್ ಹೊಸಂಗಡಿ ಹಿಡ್ದು ಏತ್ ಕಿಲೋಮೀಟರ್? 5 ಕಿಲೋಮೀಟರ್ಸ್. ಹೊಸಂಗಡಿ ಜಂಕ್ಷನ್ ಹಿಡ್ದು ಒಂದು 5 ಕಿಲೋಮೀಟರ್ಸ್ ಉಲಾಯಿ ಮೊರತ್ತನೆ ಜಂಕ್ಷನ್ ಡೇ ತೋಜುಂಡು ಕುದುರ್ ಕಾರ್ಸ್ ಪನ್ಪಿನ ಒಂಜಿ ಶಾಪು. ಅಂಚ ಬತ್ತದು ದಾಲ ಪರ್ಚೇಸ್ ಮಲ್ಪೆರೆ. ವೆಡ್ಡಿಂಗ್ ಆವಡ್ ಓವೆ ಫಂಕ್ಷನ್ ಆವಡ್ ಬೋರ್ಡ್ ಅಂಚಿನ ಡ್ರೆಸ್ ಅಕಲು ನಮಕ್ ಅವೈಲೇಬಲ್ ಉಂಡು ಮೂಲು. ಬೇತೆ ದಾಲ ಬೋರ್ಡ್ ಇತ್ತುಂದಾಂಡಲ ರೆಡಿ ಮಲ್ತ್ ಕೊರ್ಪೆ. Okay, thank you. ಅಂಚನೆ ಮುಕಲ್ನ ಆನ್ಲೈನ್ ಸರ್ವಿಸ್ ಲ ಉಂಡು. ಪಂಡ ನಿಕ್ಲೆಗ್ ದಾದಾಲ ಡ್ರೆಸ್ ಮಾತ ಬೋರ್ಡ್ ಉಂದಂಡ ಆನ್ಲೈನ್ ಮುಖಾಂತರ ನಿಕ್ಲೆಗ್ ಅಕ್ಲು ಡೆಲಿವರಿ ಕೊರ್ಪೆರ್. ಅಕಲ್ನ ಲಿಂಕ್, ಇನ್ಸ್ಟಾಗ್ರಾಮ್ದ ಲಿಂಕ್ ಎಲ್ಲ ಡಿಸ್ಕ್ರಿಪ್ಷನ್ ಪಾಡ್ದುಪ್ಪೆ. ಅಂಚನೆ ನಮ್ಮ ಅಮೆಝಾನ್ ಲಿಂಕ್ ಉಂಡು, ಐತಲ ಲಿಂಕ್ ಡಿಸ್ಕ್ರಿಪ್ಷನ್ ಪಾಡ್ದುಪ್ಪೆ. ಬೋರ್ಡ್ ಉಂದಾಂಡ ನಿಕುಲು ಏನು ಪೋದು ತೋದು ಪರ್ಚೇಸ್ ಮಲ್ಪೊಲಿ. ಅಂಚ ಐದು ಬೊಕ್ಕ ಎಂಕ್ಲೆ ಇಲ್ಲಡೆ ಬತ್ತ ಸಿಂಪಲ್ ಆದೊಂಜಿ ಎಲ್ಯ ಲಾಗ್. ಅಂಚ ತೂಕ ನನ್ನ ಮಾತ ಇಂಚಿನ ಮಾತ ಉಂಡು ಪಂಡದು ಇಲ್ಲಡ ಮಾತ ಕೋರಿ ಬತ್ತನ ಕೋರಿ ಕಚ್ಪಾವಡು. ಅಂಚ ತೂಕ ಇಂಚಿನ ಆಪುಂಡು. ಶಿಕಾನ್ 3 ಕೆಜಿ ಉಂಡ. ಅವೇ ಅವೇ. ತೋಜಿ ಆತೇನ ದಾದ ಅಲ್ಪುಂಡ. ಮೂಲೊಂಜಿ ಎಂಕಲ್ನ ಡ್ರಮ್ಮರ್ ಉಲ್ಲೆ, ಡ್ರಮ್ಮರ್ ಮ್ಯೂಸಿಷಿಯನ್. ಎನಿ ಶೋ ಓ ಶೋಕ್ಲನೆ ಒಪ್ಪಲೆ ಬರ್ಪಿ. ಬರ್ಪೆ. ಫ್ರೀ. ಫ್ರೀ ಕಾಸಿಜ್ಜಿ ಬೊಟ್ಲೆ ಮೇರ ಡಂಗ್ ಡಂಗ್ ಟಕ್ ಡಂಗ ಡಂಗ ಟಕ್ ಡಗ ಡಂಗ್ ಡಂಗ ಟಕ್ ಡಂಗ ಡಗ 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 ಡಂಗ್ ಡಂಗ ಡಗ ಡಂಗ ಡಂಗ ಡಗ ಡಗ ಡಂಗ ಡಗ ಡಗ ಡಂಗ ಡಂಗ ಡಗ. ಎಲ್ಲ ಪೀಸ್. ಡ್ರಮ್ಮರ್ ಡ್ರಮ್ಮರ್ ಒಂಜಿ ಇನ್ಸ್ಟ್ರೂಮೆಂಟ್. ಅಂದವ ಯಾನು ಕುಲ್ಯ ಆತೈತೆ ಐಕಿತ ಅಂಚನೆ ಕುಲ್ಯರ ಕಾಪಿ ಕ್ಯಾಟೈ ಕಾಪಿ ಕ್ಯಾಟೈ ನಮ್ಮ ಲಕಾನೆ ಕಾಪಿ ಕ್ಯಾಟೈ ನಮ್ಮ ಲಕಾನೆ ಕಾಪಿ ಕ್ಯಾಟ್ ರಟ್ಟರ್ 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 ಡೈ ರಟ್ಟರ್ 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 ಡೈ ಡಂಡರ್ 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 ಡೈ. ಏತು ತಾಕತ್ತನ್ನು ಪೂರ ಬಾರ್ದು ಬೊಟ್ಟೊಂದಿಲ್ಲಿ. ತೂಲಗೆ ಎಡಕೈಟ್ಲ ಎಡ್ಡೆ ಅಂದು ಉಂಡು ಏನ ಒಂಜಿ ಅಮ್ಮೇರ್ಲ ಕಾನಿ ಅಮ್ಮೇರ್ಲ ಎಡಕೈಯ ಜಾಸ್ತಿ ಯೂಸ್ ಉಂಬೆಲ ಎಡಕೈಯೇ ಜಾಸ್ತಿ ಯೂಸ್ ದಾನೆ ಎಬಿ ಬಟ್ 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 ಡಂಗ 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 ಟನ್ ಟೈ ಟನ್ ಟನ್ ಟೈ. ಯಾರು ಯಾಣ ನಲಿಪ್ಪುನೆ ಯಾನ್ ನಲಿಪ್ಪುನೆ ಏನು ದಾಯ ನಲಿಪುಡಿ ಏನು ಏನು ನಲಿಪುಜಿ ಈ ನಲಿಪು. ಓಕೆ ಗಾಯ್ಸ್, ನಮ್ಮ ವನಸು ಮಾತ ಆಂಡ್ ವನಸು ಮಾತ ಆದು ಮೂಲಂಜನ ಉಪದ್ರ ಅಂತ ಒಂದನ್ನು ತೋಲೆ ಜೊತೊಂದು ಉಂಡು ಇತ್ತ ಖಾರ ಉಂಡು ನನ್ನ ಐಕೋಸ್ಕರ ಇತ್ತೆ ಲಾಗ ಪಾಡೊಂದುಲ್ಲ ತೊಲೆ ಪಲ್ಲೆ ಕನೆ ಪನ್ಪಿ ಅಮ್ಮೇರ್ ಪೊಲೀಸಾ ಅಪ್ಪೆ ಟೀಚರಾ ಮಗಲ್ ಕಲ್ವಿದ್ಯಾ ಅಂದ್ ಅಂದ್ ತೋಲೆ ಇಂಚಿನಿಗೆ ದಾದ ಪನ್ಪುನಿ. ಅಂಚ ಈ ಲಾಗ್ ನಿನಗೆ ಏನು ಬಂತು ಪ್ರತಿಭೆ ಪ್ರತಿಭೆ ದಾಲ್ ಅಂತರ ಅಬ್ಜಿ ಇಂಚಿನ ದಾಲ್ ಅನ್ಪೆಲ್ಲ ಅಪ್ಪಾಜಿ. ನಮ್ಮ ಪಾಡ್ರೆ ಉಂಡಾ ಪಾಡ್ರೆ ಉಂಡಾ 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 ಉಂಡಾ. ಪ್ರತಿಭೆ ಯಾವ ಪೋ ಯಾವ ಯಾವ ಅಂಚ ಅಂಚ ಯಾನು ಈ ಲಾಗ್ ನಿನಗೆ ಬಂದ್ರೆ ಬಿಡ್ತು ಜಲಾಲು ಜಲಾಲು ಉಪದ್ರ ಉಪದ್ರು. ಅಂಚ അല്ലേ അങ്ങനെ ഞങ്ങൾ നാളെ ഷൂട്ടിലേക്ക് പോവാനാണ്. അങ്ങനെ നമ്മള് ഇപ്പൊ മലയാളം ಬರ್ಪುಜಿ ಮಲಯಾಳ ಬರ್ಪುಜಿ. ಇಡೀ ಲಾಗ್ ಏನ್ ಮಂತೊಂದಿಲ್ಲ. ನೆಕ್ಸ್ಟ್ ಲಾಗ್ ಈಗ take care, bye bye, see you.